Sports Star. This program is sponsored by Astra Group, powered by RJR Hospital and Snowman Ice Cream, co-sponsored by SL Shade Diamond House, Lady Hill, Heaven Rose, the Tile Wholesaler. Told my baby dance to 3, and she looked at me, then showed a photo. Baby cried, his eyes were like mine. She's always not my son. ಇಂಥ ಒಬ್ಬ ಸುರಾಗ್ ಕೇವಲ 20 ದಿನಗಳಲ್ಲಿ ತರಬೇತಿಗೊಂಡು 6 ವರ್ಷದಲ್ಲಿ ಹಲೋ ಎವ್ರಿವಾನ್, ನಿಕಲ್ತು ಒಂದುಲರು V4NEWS ಯಾನ ದೀಕ್ಷಾ ಬಂಗೇರ ಇನ್ನಿತ್ತ ನಮ್ಮ ಸ್ಪೋರ್ಟ್ಸ್ ಸ್ಟಾರ್ ಕಾರ್ಯಕ್ರಮಕ್ಕೆ ನಿಕ್ಲಿಗೆ ಪೂರರೆಗ್ಲ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಇನ್ನಿತ್ತ ನಮ್ಮ ಈ ಕಾರ್ಯಕ್ರಮಡು ಒಂಜಿ ಸೂಪರ್ ರೇಸರ್ ಎಗೇನ್ ಒಂಜಿ ರೇಸರ್ ನೋಟುಗ್ಯಾನ ನಿಕ್ಲಿಗೆ ಪಿರೊಂದ್ಸಲ ತಿಕ್ಕೊಂದುಲ್ಲೆ ದಾದ ಪಂಡ ಮೇರ್ನ ಪುದರ್ ಸುರಾಗ್ ಎಸ್ ರೈ ಬೊಕ ಅರ್ನ ಕೋಚ್ ಆಯ್ನ ಲಾಸ್ಟ್ ಟೈಮ್ ನಮ್ಮ ಅಚಿಂತ್ಯ ಪಂತುನರ್ನಲ್ಲಿ ಒಂದು ಇಂಟರ್ವ್ಯೂ ಮಂತಿತ್ತ ಅರ್ನ ಕೋಚ್ಲ ಇಂಬೇರೆ ಸೊ ಕಿರಣ್ ಪೂಜಾರಿ ಉಲೇರು ಸೊ ಮುಕ್ಲೆ 2 ಜನಕ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ. ಹಲೋ ಎವ್ರಿವಾನ್, ನಮಸ್ತೆ, ಹಾಯ್. ಹಾಯ್, ಇರ್ನ ಪುದರ್ ದಾದಿ ಸುರಾಗ್ ಎಸ್ ರೈ ರೈ ಇರ್ದಾದ ಮನ್ ಪೋರಿತ್ತೆ ಸ್ಕೂಲುಡು ದಾದ ಕಲ್ತೊಂದುಲ್ಲರಿ ಇರು ಸ್ಕೂಲುಡು ಫಸ್ಟ್ ಸ್ಟ್ಯಾಂಡರ್ಡ್ ಕಲ್ತೊಂದುಲ್ಲರ ಈತ ಇರ್ ಬೈಕ್ ಪೂರ ಬುಟ್ ಬರತಾ ಇರಿಗೆ ಎಂಚ ಧೈರ್ಯ ಎಂಚ ಪಂಡ ಇರೆ ಈತೆಲ್ಯ ಬಾಬಾ ಇರೆ ಎಂಚ ಗಾಡಿ ಬುಟ್ ಬರ ಧೈರ್ಯ ಉಂಡಿರೆಗ್ ಏರಿರೆಗ್ ಧೈರ್ಯ ಗಾಡಿ ಬುಡು ನೀರಿಗೆ ಏರ್ ಪಂದು ಕೊರ್ನಿ ಏರ್ ಸರ್ ಇರ್ನ ಆರಾ. ಸೊ ನಮಸ್ತೆ ಸರ್, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಈತೆಲ್ಯ ಜೋಕ್ಲೇನೆ ಟ್ರೈನ್ ಮಂತ್ ನಾವು ಆಕ್ಚುಲಿ ತುಲೆ ಪಾತೆರ್ರೆಗೆ ಮಸ್ತ್ ತುಮಪಿರ ತೂಪಿರ್ ಬಟ್ ಇರ ಎಂಚ ರಿಸ್ಕ್ ಎಂಚ ದತ್ತುನೊಂದುಲ್ಲರಂದು ಫಸ್ಟ್ ಗೆ ಜವಾಬ್ದಾರಿ ಆಕ್ಲ ಪೇರೆಂಟ್ಸ್ ಕೊಡ್ದಿಬೇಪ್ಪ ಬೊಕ್ಕ ಆಕ್ಲೆಗೆ ಪೂರ ಆಕ್ಲೆ ಎದುರು ಅಂತದೇ ಪ್ರಾಕ್ಟೀಸ್ ಮಲ್ಪುಂಡು ದಾದನಲ್ಲ ಇಂಜುರಿ ಆನಂದಲ್ಲ ಆಕ್ಲೆ ದಲ ರೆಸ್ಪಾನ್ಸಿಬಲ್ ನಮ್ಮ ದಾಲಜ್ಜಿ ಅಂಚ ಬೊಕ್ಕ ಫ್ಯಾಮಿಲಿ ಊರ ಆಕ್ಲೆ ಪಂಡ್ಯದ ಓಕೆ ಅಂದಾಂಡ ನಮ್ಮ ಆಕ್ಲೆ ಟ್ರೈನ್ ಮಲ್ಪುನೆ ಇಜಿಂದನ ಮಲ್ಪುಜ ಇತ್ತ ಆಕ್ಲೆ ಪಾತೆರ್ನಾಗನೆ ನಮ್ಮ ಇತ್ತ ಸ್ಟೂಡೆಂಟ್ಸ್ ಪ್ರಾಕ್ಟೀಸ್ ಮಲ್ಪುನಾಗ ಆಕ್ಲೆ ಎದುರು ಅಂತದ ಪ್ರಾಕ್ಟೀಸ್ ಮಲ್ಪುನ್ ಅಪ್ಪಗದ ಬೂರ್ದು ಪೂರ ತೂಪೇರ್ ಗೊತ್ತಾನ ಇಜಿಂದ ಪೇರೆಂಟ್ಸ್ ಪೂರ ಅವರ ಬೊರ್ಚಿ ಬಂದ್ಪೇರ್ ಅವು ಪೂರ ಇಪ್ಪುನ್ ದಾಪಂಡ ಮಸ್ತ್ ಡೇಂಜರ್ ಸ್ಪೋರ್ಟ್ಸ್ ಅತೆ ಅಂಚ. ಸೊ ಈ ರೀತಿ ಗಾಡಿ ಪೂರ ಬುಟ್ಪರು ಇರ್ ಏತ್ ಕಡೆ ಇತ್ತೆ ಒಂದು ಪ್ರೋಗ್ರಾಮ್ಗೆ ಪೋಯಾರಿ ಇರು ಏತ್ ಕಡೆ ಗಾಡಿ ರೈಡ್ ಮಂತಾರ ರಡ್ಡು ಕಡೆ ಮಂತಾರ ಎಂಚಾಂಡಲ್ಪ ಫಸ್ಟ್ ಓಲ್ ಇರ್ ಮಂತೀನಿ ಫಸ್ಟ್ ಬಲ್ಲ ಮಂಜ ಪಂದತೆ ಬಲ್ಲ ಮಂಜಡ ಎಂಚಾಂಡಿರೆಗ್ ಫಸ್ಟ್ ಟೈಮ್ ಇರ್ ಬಲ್ಲ ಮಂಜಡತೆ ರೈಟ್ ಅತೆ ಬಲ್ಲ ಮಂಜಡಿರೆಗ್ ಎಂಚಾಂಡು ಒಂಜಿ ಖುಷಿ ಎಂಚಾಂಡಿರೆಗ್ ಬಲ್ಲ ಮಂದಡೆ ಶೋಕ್ ಆತದೆ ಹಾ ಐಟ್ ಚೂರ್ಯಾನ ನರ್ವಸ್ ಆದಿತ್ತಾರೆ ಫಸ್ಟ್ ಟೈಮ್ ನರ್ವಸ್ ಆಂಡೆ ಹಾ ಬೊಕ್ಕದಾದಂಡು ಸೆಕೆಂಡ್ ಟೈಮ್ ರೇಸ್ಡ್ ಸೆಕೆಂಡ್ ಟೈಮ್ ಓಲಾಯಿನಿ ಮೊಡಂತಿ ಎರಡಂಡ ಅಲ್ಪ ಇಂಚಾಂಡ್ ಅಪ್ಪಗ ಚೂರು ನರ್ವಸ್ನೆಸ್ ಇರೆ ಪೋದಿತ್ತಂಡೆ ಅಲ್ಪ ಇಂಚಾಂಡ್ ಇರೆಗೆ ಜನಕ್ಕೆ ಪೂರ ಬತ್ ಪಾತೆರ ಇರ ಇರೆಗೆ ಅಪ್ಪಗ ಏತ್ ಖುಷಿ ಅಂಡ್ and ಶೋಕಂಡ
ಪಂಡ ಜನಕ್ಲಿ ದಾದ ಬತ್ತು ಪಂಡೇರಿ ಗುಡ್ ಬಾಬಾ ಪಂಡೇರಾ ಪನ್ಲೆ ದಾದ ಪಂಡೇರಿ ನಮಕ್ ಪನ್ಲೆ ಗುಡ್ ಶೋಕ್ ಮನ್ಪು ಪಂಡೇರಾ ಅಂದ ಇರ್ನ ಬೈಕ್ ಇರ್ನ ಫೇವ್ರೆಟ್ ಬೈಕ್ ಹೋಗಿತ್ತೆ ಹೊಸತ್ ಗಾಡಿ ಹೋಗ್ ಫೇವ್ರೆಟ್ ಹೊಸ ಗಾಡಿ ಹೋಗ್ಬೇಕು ನಾವು ಫೇವ್ರೆಟ್ ಹಾ ಪುದರ್ದಾದಿ ಹೊಸ ಜೋರ್ ಪನ್ ಕೇನು ಜಿ ಬಾಬಾ KTM SX50cc ಓಕೆ ಅವು ಬೈಕದ ಪೂರ ಅಕ್ಲಿಗೆ ಎಂಚ ಅಕ್ಲಿನ ಇಷ್ಟ ಪ್ರಕಾರ ಕೊರ್ಪುನ ನಿಖಲ್ ಅವು ಫಸ್ಟ್ ಗಿತ್ತಿನ ಎರಡು ನಮ್ಮ ನಾರ್ಮಲ್ ಡರ್ಟ್ ಬೈಕ್ ಅವು ಡರ್ಟ್ ಬೈಕ್ ಅತ್ತೆ ಇದು ಡರ್ಟ್ ಬೈಕ್ ಅನ್ ಬೇತನ ಎಂಕಲ್ ಇಂಪೋರ್ಟ್ ಮಲ್ಪೈನಿ ಅಂಚ ಓಕೆ ಅವು KTM ದಕ್ಕಲ ನನ್ನ ಗಾಡಿ ಅಂಚ ನನ್ನ ಸ್ಟೆಪ್ ಬೈ ಸ್ಟೆಪ್ ಇತ್ತಂಜಿ 6 ಇಯರ್ಸ್ ಅತ್ತೆ ನನ್ನ 10 ಇಯರ್ಸ್ ಮುಟ್ಟ ಅಕ್ಲಿಗೆ ಐನ್ ರೈಡ್ ಮಲ್ಪಲಿ ನೆಕ್ಸ್ಟ್ ಗೆ ಬಿರ ಚೇಂಜಸ್ ಮಲ್ಪಲಿ ಓಕೆ ಇದು ಫಸ್ಟ್ ಆಫ್ ಆಲ್ ಇರೆಗ್ನೆ ಟೆನ್ಸ್ ಇಂಟ್ರೆಸ್ಟ್ ಬತ್ತೀನಿ ಇರೆಗ್ ನಮ್ಮಲ್ಲ ಕ್ರೇಜ್ ಪಂಡ ಒಂದು ಬೇತನ ಓ ಸ್ಪೋರ್ಟ್ಸ್ ಗ್ಲಿಚ್ಚಿ ನಮ್ಮ ಫೇವರಿಟ್ ಗೇಮ್ ಒಂದು ಮಾತ್ರ ಅಂಚ ಒಂದು ಎಲ್ಲಿಯರ್ದೆ ಪಣ ರೇಸ್ ಮಂಡ ಭಯಂಕರ ಓಕೆ ಅಂಚ ಏನೇ ಅನ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಫಸ್ಟ್ ಟೀಮ್ ಪೂರ ಕಾಲೇಜ್ ನಮ್ಮನೆ ಯಾನ್ಲೇನ ಬ್ರದರ್ಲ ಹೋದ್ ರೇಸ್ ಪೂರ ಹೋದ್ ಬರಂತ ಅಂಚ ನಮ್ಮ ಇಂಟ್ರೆಸ್ಟ್ ಉದ್ದು ನಮ್ಮ ಕುಡ್ಲದಕ್ಲೆ ಕಾಂಟ್ಯಾಕ್ಟ್ ಏನಿ ಇರೆಗೇರ್ ಗುರು ಅಪ್ಪ ಗಂಡ ಎಂಕ್ಲೆಗ್ ಪ್ರಶಾಂತ್ ಲ ರೆಹಮಾನ್ ಲ ಅಕ್ಲ್ ರರ್ಜನ ನಮ್ಮ ಮೇನ್ ಇತ್ತ ಮೇನ್ ಸ್ಪಾನ್ಸರಿಂಗ್ ಕಿಪ್ಪುನಿ ಅಬ್ದುಲ್ ರೆಹಮಾನ್ ಬಂದೆ ನಮ್ಮ ಮೋಟಾರ್ ರೇಸಿಂಗ್ ಟೀಮ್ ದ ಹೆಡ್ ಬೊಕ್ಕ ಮೇನ್ ಮೆಕ್ಯಾನಿಕ್ ಆದಿಪ್ಪನ್ ಪ್ರಶಾಂತ್ ಬಂದೆ ಅಂಚ ಮೇನ್ ವರ್ಕ್ ಪೂರ ಆರ್ ಮಲ್ಪನ್ ಸ್ಪಾನ್ಸರ್ ಮನ್ಪನ್ ರೆಹಮಾನ್ ಬೊಕ್ಕ ಆಲ್ ಟೀಮ್ ಉಲ್ಲರ್ಸ್ ಫುಲ್ ಸಪೋರ್ಟ್ ಟೋಟಲ್ ಒಂಜಿ 25 ಮೆಂಬರ್ಸ್ ಇರ ರೇಸ್ ಪೂರ ಇರ್ಲ ರೈಡ್ ಮನ್ಪೋರೆ ಅತ್ತು ಕೋಚ್ ಮಾತ್ರ ನಮ್ಮ ಪ್ರೊಫೆಷನಲ್ ಅವೇ ಪ್ರೊಫೆಷನ್ ಅವ ಓಕೆ ಓಕೆ ಟೋಟಲ್ ಇರ ಏತ್ ಜೋಕ್ಲೆನ್ ಟ್ರೈನ್ ಮನ್ಪೋಡು ಉಲ್ಲರು ಅಂಡ್ ಆಲ್ಸೋ ಮನ್ಪೋಡು ಉಂಡು ಇತ್ತಂದು ರಡ್ನೆದ ಸ್ಟೂಡೆಂಟ್ ಇತ್ತ ಮಸ್ತ್ ಎನ್ಕ್ವೈರೀಸ್ ಪೂರ ಉಂಡು ನಮಕ್ ಇತ್ತ ಅಕ್ಲೆಗೆ ಟ್ರೈನ್ ಮನ್ಪರ ಪೋಂಡ ನಮಕ್ ಪ್ರಾಕ್ಟೀಸ್ ಮನ್ಪರ ಟೈಮ್ ಇಜ್ಜಿ ಅಂಚ ಈ ಜೋಕ್ಲೆ ಏಪ ಪ್ರಾಕ್ಟೀಸ್ ಟೈಮಿಂಗ್ ಪ್ರಾಕ್ಟೀಸ್ ಇತ್ತ ಸ್ಕೂಲ್ ಬಿಡ್ದು 4 to 7 o'clock ಓಕೆ ಈವ್ನಿಂಗ್ ಟೈಮ್ ಬೊಕ್ಕ ಸ್ಯಾಟರ್ಡೆ ಮುಟ ಮಾತ್ರ ಸಂಡೇ ನಮಕ್ ಪ್ರಾಕ್ಟೀಸ್ ಅಂಚ ಓಕೆ ಇತ್ತ ಜೋಕ್ಲೆ ಇಂದ ಇರೆಗ್ ದಾದನ್ಲಿಂಚ ಇರತೆ ರೈಡ್ಗೆ ಪೋಪರತೆ ಅಪ್ಪಗ ಈತೇ ಉನೋಡು ಅತ್ತು ಈತೇ ನೀರ್ ಪರೋಡು ದದಂಡ್ಲ ಡಯಟ್ ದದಂಡ್ಲ ಉಂಡ ದಾದ ಪೂರ ಇರ್ ಕಾಂಡೆರ್ದು ಬಯ್ಯ ಮುಟ್ಟ ದಾದ ತಿನ್ಪರ್ ದಾದ ಬರೆಪರ್ ಐತ ಬಗ್ಗೆ ಎಂಕ್ಲೆಗ್ ಒಂಚೂರು ಪನ್ಪರ ಎನ್ನ ಪ್ರಾಕ್ಟೀಸ್ ಆಯ್ಬೋಕ ಯಾನಿಲ್ಲ ಕೊಟ್ ಫ್ರೆಶ್ ಅಪ್ ಆದ ಯಾನ ಕಂಪ್ಲೀಟ್ ದಾದ ಕಂಪ್ಲೀಟ್ ಮನ್ಪುನು ಹೋಮ್ವರ್ಕ್ ಕಂಪ್ಲೀಟ್ ಮನ್ಪೋರಾ ಇಡತುಲೆ ಈತ ಹೋಮ್ವರ್ಕ್ ಕಂಪ್ಲೀಟ್ ಪೂರ ಅಂಡ್ ಯಾಂದಾದ ಪನ್ನಿ ಪಂಡ ಇರ್ ಕಾಂಡೆ ಲಕ್ಕದು ಬಯ್ಯ ಪ್ರಾಕ್ಟೀಸ್ ಪೋಪು ನಡೆ ಮುಟ್ಟಾಗ ಈ ರೆಂಚಿನ ಪೂರ ಮನ್ಪೋರ್ ಒಂಜಿ ದಿನ ಟೀರ್ ಏತ್ ಬೇಲೆ ಮನ್ಪೋರ್ ದಾದ ಪೂರ ತಿನ್ಪರ್ ಓನಾಗ ರೇಸ್ ಪೂರ ಇಪ್ಪುನಾಗ ಎನ್ನ ಕಿಟ್ ಪತ್ತೊನ್ವೆ ಬೈಕ್ ಪತ್ತೊನ್ವೆ ఒక ಒನಸೊಂದು ನೀರ್ಲ ಪತ್ತೊನ್ವೆ ఒక ಅಂಗಡಿದಲ್ಲ ಆಯ್ ಬೊಕ್ಕ ದೆತಾನರ ಉಂತವ ಅಂಗಡಿ ಡೈಲಿ ಪೋನಿಂಗಲ್ಲ ಅಂದ ಓಕೆ ಆಕ್ಚುಲಿ ಅಂಕೆ ಏನೊಂದಿತ್ತು ಅದು ಪಡೆತೆ ಅಕ್ಲು ರೇಸಿಂಗ್ ರೈಡ್ ಪೋಪಿರನಂಡ ಅಕ್ಲಿಗೆ ಪರ್ಟಿಕ್ಯುಲರ್ ಇಂದುವೇ ಫುಡ್ ಜಾಸ್ತಿ ಫುಡ್ ಇಚ್ಚಿ ಒಂಜಿ ಲೈಟ್ ಫುಡ್ ದಂಡಲ್ಲ ಅಂದ್ ದೇ ಪಂಡ ಇರೆಗ್ ರೈಡ್ ಮಲ್ಪನಾಗ ವಾಮಿಟಿಂಗ್ ಪರಾಪ್ನ ಚಾನ್ಸಸ್ ಇಪ್ಪುನು ಎಂಕಲ್ ಪೂರ ಮಸ್ತ್ ಫುಡ್ ಕಂಟ್ರೋಲ್ ವನಸ್ ಪೂರ ಮಲ್ಪುಜ ಪೂರ ರೇಸ್ ಪೂರ ಫಿನಿಶ್ ಆಯ್ಬಕ್ಕನ ಫ್ರೂಟ್ಸ್ ಅವು ಪೂರ ಮಾತ್ರ ತಿನ್ಪುನಿ ಜಸ್ಟ್ ಎಂಕಲ್ ಪೂರ ಜಂಪ್ ಪೂರ ಮಲ್ಪತ್ತ ವಾಮಿಟಿಂಗ್ ಆಪುನು ಅನ್ಸ ಓಕೆ ವಾಮಿಟ್ ಮನ್ಪಲ್ ಏಜನಂಡ ವನಸ್ ಮಲ್ತು ಒಂಜಿ ಗಂಟೆ ರೆಸ್ಟ್ ಇಪ್ಪೋಡು ನಮಕ್ ಬೊಕ್ಕ ಪಾರ್ಟಿಸಿಪೇಟ್ ಮನ್ಪಲ್ ಇದು ನಮಕೆಲ್ಲ ವೀಡಿಯೋ ಪೂರ ತೂಪತುಲೆ ಬೂರ್ ವೇರ್ ಗೊತ್ತಾಣಿತ್ತೆ ರೈಡ್ ಮಂತೊಂದು ಪೋಯ್ರ ಅದಾದಣ್ಣ ಬೂರ್ ಏರ್ ಅಕ್ಕಲು ಅಪ್ಪಗನೆ ಸಡನ್ಲಿ ಲಕ್ಕದು ಅಗೈನ್ ಚಾರ್ಜ್ ಅಪ್ ಅದು ದುಂ ಪೋಪೆ ಟ್ರೈನಿಂಗ್ ಡೆ ಕಲ್ಪವನ ಅಂದಂದೆ ಬಟ್ ಇಂಜುರಿ ಆದಿಜಿನ ಮಾತ್ರ ಇಜಂದಂಡ ಅಕ್ಲ ಅಲ್ಪನೆ ಕುಲ್ಲೋಡ್ ಗೊತ್ತಾನ ಇತಂದ ಕೆಲವು ನಮಗ್ ಗೊತ್ತಿಪ್ಪುಜಿ ಇತಿ ಗಾಡ್ ಪಾಡ್ನಲ್ಲ ಮುಲ್ಪ ಬರ ಡ್ಯಾಮೇಜ್ ಆದಿಪ್ಪುನು ಉಲೈಪುರ ನಮಗ್ ಗೊತ್ತಾಬ್ಜ ಅಕ್ಲಡ ಎಂಕಲ್ ಪನ್ಪ ದಾದನ ತಾಗದನ ಅಕ್ಲಿ ಓಕೆ ಅನ್ ಪಂಡಿ ಬೊಕ್ಕ ಮೂವ್ ಮಲ್ಪನ ಎಂಕಲ್ ಓಕೆ ಜೋಕ್ಲೆ ಗಾಡಿದ ಬಗ್ಗೆ ಇಂಚ ಎಕ್ಸ್ಪ್ಲೈನ್ ಮಾಡ್ಪುರ ಅಕ್ಲೆಗೆ ಅರ್ಥ ಆಪುನ ಪನ್ನ ಅರ್ಥ ಆಪುಜಿ ಬೊಕ್ಕಲೆ ಜಸ್ಟ್ ಮಂತದ ನಮ್ಮ ಲ್ಯಾಂಗ್ವೇಜ್ ಅಕ್ಲೆಗೆ ಅರ್ಥ ಮನ್ಪುಲಕ ಪೂರ ಆಪುನ್ ಸ್ಟೆಪ್ ಬೈ ಸ್ಟೆಪ್ ಇತ್ತಂದು ಜಸ್ಟ್ 20 days ಆಯ್ ನಿಂಬೆ ಅವೇ 20 days ಇರೆಗೆ ಚಾಲೆಂಜಿಂಗ್ ಆಕ್ಚುಲಿ ಬಾಲೆ ನಮಕ್ ವಿನ್ ಆಪ್ನ ಇಂಪಾರ್ಟೆಂಟ್ ಅತ್ತು ಗೊತ್ತಾ ಪಾರ್ಟಿಸಿಪೇಟ್ ಮನ್ಪುವೆ ಪನ್ನಗ ಎಂಕ್ಲೆ ಒಂಜಿ ಮಂಗಳೂರುದು ಒಂಜಿ ಬಾಲೆ ಪಾರ್ಟಿಸಿಪೇಟ್ ಮುನ್ ಎಂಕ್ಲೆಗೆ ಒಂಜಿ ಖುಷಿ ಸೊ ಪಾರ್ಟಿಸಿಪೇಷನ್ ಒಂಜಿ ಮಲ್ಲ ಹೆಮ್ಮೆ ಎಂಕ್ಲೆಗೆ ಇರೆಗೆ ಚಾಲೆಂಜಿಂಗ್ ಉಪ್ಪುನ ಅಟ್ಲೀಸ್ಟ್ ಇರೆಗೆ ಒಂಜಿ ಪುನದ ಮೈಂಡ್ ಒಂಜಿ ಪ್ರೈಸ್ ದೆಪ್ಪೊಡುಂದು ಸೊ ಇರೆಗೆ ಪ್ರೆಷರ್ ಉಪ್ಪುನ ಅಂಡ್ ಆಲ್ಸೋ ಇರೆಂಚ ಮ್ಯಾನೇಜ್ ಮಲ್ಪುವರ್ ಪ್ರೆಷರ್ ಫುಲ್ ಪ್ರೆಷರ್ ಇಪ್ಪು ನಮ್ಮ ಶೋ ಮಲ್ಪ ಜಾತೆ ನಮ್ಮ ಉಲಾ ಹಿಡಿಪುನ್ ಇದ ರೇಸ್ ಸ್ಟಾರ್ಟ್ ಆನಾಗ ಗಡ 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 ಅನ್ಪುನ್ ಬಟ್ ಓಕೆ ಐ ಕಂಟ್ರೋಲ್ ಮಲ್ತದೆ ನಾವು ಪಾರ್ಟಿಸಿಪೇಟ್ ಪುರ ಮಲ್ಪ ಓಕೆ ಆಲ್ಮೋಸ್ಟ್ ಪೋಯ್ನ ಅಲ್ಪ ಪುರ ಪ್ಲೇಸ್ಮೆಂಟ್ ಬರ್ಪುಂಡೆ ಬಕ್ಕೆರೆಗ್ ಪಂಡ್ರೆ ಆಪುಜಿ ಗಾಡಿ ಆಫ್ ಅಂಡ್ ಅವು ಪುರ ಇಪ್ಪುನ್ ಪ್ರಾಬ್ಲಮ್ ಟೆಕ್ನಿಕಲ್ ಇಶ್ಯೂ ಪುರ ಬರ್ಪುನ್ ಗಾಡಿ ಆಫ್ ಆಯ್ನ
ಬೊಕ್ಕ ಪಂಡ್ರೆ ಆಪುಜಿ ಮುಲ್ಪೆತೆ ಗಾಡಿ ದೈತೆ ಇಂಬೆ ಒಂಜಿ ಪನ್ನ ಗಾಡಿದ ಐತ ಪಾರ್ಟ್ಸ್ ಪೂರ ನಮಕ್ ಮುಲ್ಪ ಅವೈಲೇಬಲ್ ಉಂಡ ಕುಡ್ಲಾಡು ಅವು ಪೂರ ಇಂಪೋರ್ಟ್ ಮಾಡ್ಕೊಡ ಪೀರಿಯಡ್ ಓಕೆ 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 ಇಜಿಂದಂಡ KTM ದ ಫ್ಯಾಕ್ಟರಿ ಐತ ಉಂಡತೆ ಶೋರೂಮ್ ರೈಡ್ ಇಂಪೋರ್ಟ್ ಮಲ್ಪನಿ ಬೊಕ್ಕ ಫಿಟ್ಟಿಂಗ್ ಪೂರ ನಮ್ಮ ಮೆಕ್ಯಾನಿಕ್ಸ್ ಪೂರ ಮಲ್ಪೆರ್ ಓಕೆ ಓಕೆ ಇರಗೊಂಜಿ ಈ ಒಂಜಿ ಇರ್ನ ಪ್ರೊಫೆಷನ್ ರೈಡಿಂಗ್ ಒಂಜಿ ಮರೆಪಾಯ ಮಾರೆ ಪಗ್ಲ ಪಗ್ನದ ಅದಲ್ಲ ಒಂದು ಸಿಚುವೇಶನ್ ಉಂಡ ಸಿಚುವೇಶನ್ ಮಸ್ತ್ ಉಂಡು ಓನ್ ಒಂಜಿ ಎಕ್ಸ್ಪ್ಲೈನ್ ಮಾಡ್ಕೊಳ್ಳೇದ ಇಂಚಿನಂದ ಅಂತಾನೆ ಓನ್ ಒಂಜಿ ಯೋಚನೆ ಮಂತದ್ದು ನಮ್ಮ ಬೋರ್ದು ಇಂಜರಿ ಪೂರ ಆದಿಪ್ಪುನ ಇತ್ತ ಈ ಪಾರ್ಟ್ಸ್ ಪೂರ ಲಿಗಮೆಂಟ್ ಪೂರ ಡ್ಯಾಮೇಜ್ ಆತನ ಅವು ಒಂಜಿ ಫ್ಯಾಮಿಲಿಗೆ ಶಾಕ್ ಆದಿತ್ತಂದ್ರೆ ಅವು ಪೂರ ಒಂಜಿ ಮಸ್ತ್ ಅವು ಪೂರ ಮರೆಪಾಯಗ ಪೂಜಿ ಪಂಡ ಬೊಕ ನಮ್ಮ ಫ್ಯಾಮಿಲಿ ಅಂಚನೆ ಫುಲ್ ಸಪೋರ್ಟ್ ಉಲ್ಲೆ ದಾದನಲ ರೇಸ್ ಇತ್ತನ ಅಪೋಲೆ ಬೊಕ ಅಕ್ಕಲೆ ಪ್ರಿಪರೇಷನ್ ನಮ್ಮ ದಾಲಜಿ ಎಲ್ಲ ರೇಸ್ ಉಂಡು ಪಂಡ ಇನಿ ಹೆಲ್ಮೆಟ್ ಪೂರ ಅಕ್ಕಲ್ ಪ್ಯಾಕ್ ಮಲ್ತ ರೆಡಿ ನಮ್ಮ ಎಲ್ಲ ಪತ್ತೊಂದು ಪಾರ ಮಾತ್ರ ಆತ ಪೂರ ಸಪೋರ್ಟ್ ಉಲ್ಲೆ ಪೂರ ಫ್ಯಾಮಿಲಿ ಪೂರ ಓಕೆ ಓಕೆ ಫಸ್ಟ್ ಗಿಜ್ಜಂಡು ಇತ್ತೆ ಪ್ಲೇಸ್ಮೆಂಟ್ ಅನ್ನ ಒಂಜಿ ಇಲ್ಲದಕ್ಲೆಲ್ಲ ಖುಷಿ ಆಪುಂಡು ಅಂಚ ಅಕ್ಲೆ ಫಸ್ಟ್ ಐಡಿಯಾ ಇಪ್ಪುಜಿ ಇತ್ತೆ ತೂತುದ ಗಾರೆಗ್ಲ ಒಂಜಿ ಖುಷಿ ಆಪುಂಡು ಪೋಯಿನ ಅಲ್ಪ ಪೂರ ಇರ್ನಮಗೆ ಅಲ್ಪ ಪ್ಲೇಸ್ಮೆಂಟ್ ಮಂತೆ ಮುಲ್ಪ ಪ್ಲೇಸ್ಮೆಂಟ್ ಮಂತೆ ಅನ್ನಗ ಖುಷಿ ಆಪುಂಡು ಅಕ್ಲೆ ಅಂದ್ ಟೋಟಲ್ ಇರೇತ್ ಒಂಜಿ ಪ್ರೈಸಸ್ ಹಾಕ್ದರ್ ಪ್ರೈಸಸ್ ಅವೊಂದೆ ಪೊನ್ನಿ ಲೆಕ್ಕನೆಜ್ಜಿಂದ ಓಕೆ ನಿಕ್ಲ ಟೀಮ್ ಟೋಟಲ್ 8 ಜನ ಉಳ್ಳೆ ರೀರ್ ಫಸ್ಟ್ ಪಂಡರು ಯಾನ್ಲೆನ ಬ್ರದರ್ಲ ಇತ್ತಿನಿ ಪಂದ ಅವು ಆ ಟೈಮ್ ಸೊ ಇತ್ತೆ ಇರ್ನ ಒಂಜಿ ಬಿರಿಪಿರ ಅವಡಿ 8 ಜನ 25-30 ಮೊಟ್ಟ ಉಲ್ಲೆ ಪೂರೆಲ್ಲ ರೇಸಿಗೆ ಬರ್ಪೇರ್ ಪ್ರತಿ ರೇಸಿಗ್ಲ ಬರ್ಪೇರ್ ಐಕ್ ಪಂಡ ಐತೆ ಎಂಕ್ಲೆಗ್ ಒಂಜಿ ಮೆಕ್ಯಾನಿಕ್ ಅನ್ ಪತ್ತೊಂದು ಪೂರ ಬೆಲೆ ಮನ್ಪೇರ್ ಆಪುಜಿ ಇತ್ತೆ 5 ಜನ ಮೆಕ್ಯಾನಿಕ್ಸ್ ಉಲ್ಲೆ ಹೆಂಗ್ ಟೋಟಲಿ ಒರಿ ರೈಡರ್ ಗೆ 5 ಜನ ಮೆಕ್ಯಾನಿಕ್ಸ್ ಬೊಕ್ಕ ಎಂಕ್ಲ್ ರೇಸಿಗೆ ಪೋನಾಗ ಎಂಕ್ಲೆಗ್ ದಾದ ಫುಡ್ ಬೋರ್ಡ್ ಐಕೋರಿ ಒಂಜಿ ಜನ ಎಂಕ್ಲೆಗ್ ಕಿಟ್ ರೆಡಿ ಮನ್ಪೇರ್ ಇತ್ತನ ಐಕೊಂದ್ ಜನ ಬೊಕ್ಕ ಪೂರ ಒರಿ ಒಂಜಿ ಪೂರ ಫುಲ್ ಸಪೋರ್ಟಿವ್ ಉಲ್ಲೆ ಓಕೆ ಬಲೆ ಇರೆಗ್ ಶಾಲೆಡ್ ಪೂರ ಎಂಚ ಐತೆ ರೈಡಿಂಗ್ ಪೂರ ಪೋನ ದಾಲ ಪನ್ ಪುಜೆರ ಸ್ಕೂಲ್ಡ್ ಪನ್ಪೇರ್ ದಾದ ಪನ್ಪೇರ್ ಸ್ಕೂಲಡ್ ಒಂಜಿ ಇಂಟರ್ನಿ ಇತ್ತಂಡು ಐಟ ಮಾತ ಜೋಕೋಲು ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಅಂಚ ಮಾತ ಬರ್ತದ ಎನ್ನಡ ಪುದರ್ಕೇನ್ ವೇರ ಹೈಫೈ ಕೊರ್ಪೇರ್ ಹೈಫೈ ಕೊರ್ಪೇರಾ ಓಕೆ ಬೊಕ್ಕ ಫೋಟೋ ದೆಪ್ಪುವೆರಾ ಫೋಟೋ ದೆಪ್ಪರಾಕಲ್ಲ ಮೊಬೈಲ್ ಯಾ ಗುಡ್ ಯಾ ಅಂತಳು ಯಾನೇ ದಡ್ಡಿ ಗುಡ್ ಓಕೆ ಅಕ್ಲು ಫೋಟೋ ದೆಪ್ಪೇರ ಈ ರೈಡಿಂಗ್ ದಲ್ಪ ಪೋನ ಫೋಟೋ ದೆಪ್ಪುವೆರಾ ಮ್ಯಾಮ್ ನಾಕಲ್ ದೆಪ್ಪುವೆರ ಬೈಕ್ ದೊಟ್ಟಿಗೆ ಬೈಕ್ ದೊಟ್ಟಿಗೆ ಪೂರ ದೆಪ್ಪುವೆರು ಓಕೆ ನಮ್ಮ ನನಾಯ್ನ ತಿನ್ನತ್ತ ಬಗ್ಗೆ ಡಿಸ್ಕಸ್ ಮನ್ಪುಗ ಒಂಜಿ ಎಲ್ಲಿಯ ಬ್ರೇಕ್ ದೆತ್ತೊಂದು ವರ್ಕ ನೋವು ಆಸ್ತಮಾ ಸೋರಿಯಾಸಿಸ್ ಎಲ್ಲದಕ್ಕೂ ಶಾಶ್ವತ ಪರಿಹಾರ. RJR Herbal Hospitals, 150 plus years of service, 75 plus branches.
V4NEWS, a household in Mangalore. To 10. Feel the earth move and then hear my heart burst again. For this is the end. I've drowned and dreamt this moment, so overdue. I owe them. Swept away, I'm stolen. Let the sky fall when it crumbles. We will stand tall, face it all together. Let the sky fall when it crumbles. We will stand tall, face it all together. Let sky fall. ವೆಲ್ಕಮ್ ಬ್ಯಾಕ್ ಟು ಸ್ಪೋರ್ಟ್ಸ್ ಸ್ಟಾರ್. ಸೊ ಬ್ರೇಕ್ ಆಯ್ಬೇಕಲ್ಲ ನಮ್ಮ ನನ್ನ ಡಿಸ್ಕಸ್ ಮಲ್ಪೇರು ಬಲೆ ನಮ್ಮ ಪಾತಿರ್ಗ ಇರೇಗ ಟೀಚರ್ನ ಪುರದಾದ ಪನ್ಪೇರು ಗುಡ್ ಹೀಗೆ ಮಾಡಬೇಕು ಅಂತ ಪೂರ ಪನ್ಪೇರ ಎಡ್ಡೆ ಮನ್ಪೋಡು ಪರ ಪನ್ಪೇರ ಫಸ್ಟ್ ಗೊತ್ತಿಜ್ಜಂಡ ನೈಟ್ ಸ್ಕೂಲ್ ರೈಡ್ ಅಂತದ ಗೊತ್ತಾಯ್ನಿ ಖುಷಿ ಅಣ್ಣ ಟೀಚರ್ ನಕ್ಲಿಗೆ ಇತೀರ್ ಸತ್ಯಪ್ಪ ನೋಡು ರೈಡ್ ಮನ್ನಾಗ ಕೋಚ್ ನೆರ್ಪೇರ ಇರೀಗ ಹಾಕ್ವೇರ ಬಡು ಹಾಕದೇರ ಇರೇಗ ಹಾಕದೇರ ಓನಾಗ ಹಾಕ್ವೇರ ಹೆಂಗತ್ತಾವ ಬೈಕ್ ಓ ಮೇರೆಗೆ ಹಾಕಿರ ಬೈಕ್ ನೈಸ್ ಕಾನ್ಸೆಪ್ಟ್ ಒಂಚೂರು ಪೋಡಿಗೆ ಓಡಿ ಇಜಿಂದ ಹಾಕ್ಲು ಆತು ಕ್ವಿಕ್ ಆಪೋಸಿಟ್ ಅಂದಂದು ಓಕೆ ದಾದನ ಇರ್ನ ಕೋಚ್ ಸಾಧಾರಣವಾದ ದಾದ ವಿಷಯ ನೆರ್ಪೇರು ಶೋಕ್ ರೈಡ್ ಅಂತಿದ್ದಿಲ್ಲ ದಾದನ ನೆರ್ಪೇರು ಫಸ್ಟ್ ಕೇಳ್ಯಾರಕ್ಕ ಪುರದಾಕೇನು ಅವು ಎಕಡೆ ಕ್ಯಾಮರಾ ಇಜ್ಜಂడి ಇತ್ತೀರ್ ಕ್ಯಾಮರಾದ ಎದುರು ಪನೊಂದುಲ್ಲೇರು ಇತ್ತೆ ಪನೋಡು ಸುರಾಗ್ ಇತ್ತೆ ಪನೋಡು ಎಕಡೆದ ಇಜ್ಜಿ ಇತ್ತೆ ಪನೋಡು ದಾದ ನೆರ್ಪೇರು ಸರಿ ಒಂದು ಬೂರಂದ ಪೋತುಂಡು ಬೊಕ್ಕ ಬೇತೆ ಅವ ಅಂಚಿಡಲ ಅಂಚಿ ಸೈಡ್ ಪೋಯೆ ಐಟಮ್ ಬೋರ್ತಿಚ್ ಒರ ಮೆತ್ತ ಬೋದುಂತನಾಗ ಒರ ಬೋರ್ಗೆ ಎಂಕೋ ಒಂದು ದಿನ 8 ನಂಬರ್ ಹಾಕನಾಗ ಅತ್ತ ಇಂಚೆನೆ ಸರ್ಕಲ್ ಹಾಕನಾಗ ಅಂಪೋದು ಬೂರ್ಗೆ ಅವ ಎಂಕ ತರೆಕ್ ತಾಗದನೆ ನಾ ಬೂರ್ಸರ ಹತ್ರದಂಡು ಇಡೆಗ್ ತಾಗದನ್ ತಾಗಂಡಿರಿಗೆ ಜಸ್ಟ್ ಇರೇಗ ಪ್ರೆಸ್ ಆಪನ್ ಗೊತ್ತಾನೆ ಬುರ್ದನಾಗ ಅವು ಒಂಚೂರು ಹಾಕ್ಲಿಗೆ ಹಾಕ್ಲ ಮೈಂಡ್ ಇಡಬಾರ್ದು ತಾಗದನ್ ತಾಗುಜಿ ಬಟ್ ಆ ಪೂರ ಪ್ರೊಟೆಕ್ಷನ್ ಇಪ್ಪನ್ ಫುಲ್ ಪ್ರೊಟೆಕ್ಷನ್ ಇಪ್ಪನ್ ಎಂಕ್ಲೆಲ್ಲ ಪೋಡಿಗೆ ಆಪನ್ ಬಟ್ ಅಕ್ಕ ಪೇರೆಂಟ್ಸ್ ಬಂಡಿ ಬೊಕ್ಕ ನಮ್ಮ ಓಕೆ ಅವಿಂಚ ಸ್ಕಿಡ್ ಆಡಿ ಯಾನ್ ಬೂರ್ನಾಗ ಚೂರು ಇಂಚ ಸ್ಕಿಡ್ ಅದು ಪೋಂಡು ಅಪ್ಪಗೆನ ಎನ್ನ ಹೆಲ್ಮೆಟ್ ಲಿತ್ತನೆ ನಾ ಮಂಡೆ ಹಾಕದ ಪೋಂಡ್ನೆಲ್ಲ ಅವಾಗ ಎನ್ನ ಬೂಟ್ಸ್ ರಟ್ಟುಂಡು ಬೈಕ್ ದೊಟ್ಟಿಗೆನೆ ಪೋಂಡು ಬುಲ್ತದ ಐಡೆಗ್ ತಾಗದೇನೆ ಹೌದಾ ಓಕೆ ಇರಾಗ ನೆಟ್ಟೆ ಬೂದು ಪೂರ ಪೆಟ್ಟಾದಿದ್ದು ಇರ್ ಬುಲ್ತಾರೆ ಅಪ್ಪಾಗ ಕೋಚ್ ದಾದ ಇರಾಗ ಸಮಾಧಾನ ಅಂತೀರ ಎಂಚ ಸಮಾಧಾನ ಅಂತೀರಿ ಈ ರೆಕಾರ್ಡ್ ನೆನಪು ಅಂತೀರಿ ಇತ್ತೆ ಪನೋಡು ದಾಲ ಪೂಜಿ ಪೋಪುಂಡು ಇರಾಗ ಧೈರ್ಯ ಕೊರಿಯರಾ ಓಕೆ ಇರಾಗ ಇಲ್ಲಲ್ಲ ಇಂಚ ಸಪೋರ್ಟ್ ಮಾಡ್ತೀರಿ ಪಪ್ಪ ಅಮ್ಮ ಪೂರ ಎಲ್ಲಾಡ ಒಂದು ದಿನ ಒಂದಿತ್ತ ಇಂಟರ್ವ್ಯೂ ಇತ್ತಂಡು ಇಲ್ಲಾಡ ಇಂಟರ್ವ್ಯೂ ಇತ್ತಂಡು ಅವು ಪೇಪರ್ಡ್ ಬರ್ತಾರೆ ಪೇಪರ್ಡ್ ಬರ್ತದ ಖಾಲಿ ಅಮ್ಮ ಎನ್ನ ಮಲ್ಲ ಪೇಪರ್ಡ್ ಖಾಲಿ ಅಮ್ಮ ಎನ್ನ ಇಂಚ ಈತೆ ಈತೆ ಎನ್ನನೆ ಖಾಲಿ ಫೋಟೋ ಕಟ್ ಮಂತೆ ಪೇಪರ್ನ ಪೇಪರ್ ಆದ್ಮೇಲೆ ಪೇಪರ್ ಆಗ್ತದೆ ಖಾಲಿ ಎನ್ನ ಫೋಟೋ ಕಟ್ ಮಾಡ್ತೀರಿ ಎನ್ನ ಸ್ಕೂಲುಡು ಒಂದು ಹ್ಯಾಂಡ್ ರೈಟಿಂಗ್ ಎಂಕ ಸರ್ಟಿಫಿಕೇಟ್ ಬೊಕ್ಕ ಮೆಡಲ್ ತಿಕ್ಕದ
ಅವು ಅಮ್ಮ ದೆತ್ತದಿತ್ತೇರು ಮಸ್ತ್ ಮೆಡಲ್ ಮಸ್ತ್ ಸಿಕ್ಕ ತೆಗೆದುಂಡು ಅವ ಇಲ್ಲಾಡ ದೆತ್ತದಿತ್ತನು ಇರ ಹ್ಯಾಂಡ್ ರೈಟಿಂಗ್ ಶೋಕುಂಡ ಅಂಚದಲತ್ ಓಕೆ ಇಂಚ ನಮಕೊಂಜಿ ಬುಕ್ ಕೊರ್ದುಪ್ಪೆರ್ ಎಕ್ಸಾಮ್ ಲೆಕ್ಕ ಓಕೆ ಐಟ್ ನಮ್ಮ ಶೋಕ್ ಮಂತದ್ ಬರ್ಯಾರ ಐಟ್ ನಮ್ಮ ಮೆಡಲ್ ಮಾತ್ರ ಕೊರ್ಪೇರಾ ಪಪ್ಪ ಇರಗ್ ದಾದ ಪನ್ಪೇರು ಬೈಕ್ ಬಿಡ್ಪಾರ ಇರಗ್ ಏತ್ ಶೋಕ್ ಸಪೋರ್ಟ್ ಮನ್ಪೇರು ಶೋಕ್ ಬೋಂಡ ಸಪೋರ್ಟ್ ಮನ್ಪೇರು ಶೋಕ್ ಪೋಂಡ ಸಪೋರ್ಟ್ ಮನ್ಪೇರು ಶೋಕ್ ಪೋಜಿನ ಸಪೋರ್ಟ್ ಮನ್ಪುಜೇರಾ ದಾದ ನೆರ್ಪೇರು ಪಪ್ಪ ದಾದ ನೆರ್ಪೇರು ನೆನೆ ಅನೆ ಕಡೆ ಕೇಂದಿಜ್ಜಿ ಇಂದೇನು ಕೇಂದಿಜ್ಜಿ ಪಪ್ಪ ದಾದ ನೆರ್ಪೇರು ಕೇಂದಿಜ್ಜಿ ಪಪ್ಪ ಇಲ್ಲ ದಾದ ನೆರ್ಪೇರು ನೋಡಿರಿ ಪಪ್ಪ ಇಲ್ಲದೇನ ಮೀಪಾನಗ ಸರಿ ಉರ್ದು ನೆರ್ಪೇರು ಎಂಚಿನ ನೆರ್ಪೇರು ಸಾರಿ ಉರ್ದುವೇರು ಅಂಚ ಬುಲ್ ಇತ್ತಿರಗ ಓಕೆ ಪಪ್ಪ ವಿತ್ ಕಂಪ್ಲೇಂಟ್ಸ್ ಅತೆ ಪ್ಲೀಸ್ ಬಾಲಿ ಮೀಪನಗ ಉರ್ದು వచ్చాತು ಬಾಲಿ ಬೇಜಾರಾಪನ ಅತೆಪ್ಪ ಅಂದೆ ಓಕೆ ಇರ್ದಾದ ಪನ್ಪರೆ ಜೋಕ್ಲಿನ ಇಂಟ್ರೆಸ್ಟಿಂಗ್ ತೂದು ದಪ್ಪನ ಇತ್ತಿದ ಜೋಕ್ಲಿಗೆ ನೆಟ್ ಇಂಟ್ರೆಸ್ಟ್ ಬರ್ತ ನಮ್ಮಲ್ಲ ಮಸ್ತ್ ರೇರ್ ಬತ್ತಂಡಲ್ಲ ಐತೆ ಈ ಪಂಡ ಆನ್ ಜೋಕ್ಲೆ ಪರ ಬೈಕ್ ದ ಪರ ಕ್ರೇಜ್ ಇಪ್ಪುನ ಆಲ್ಮೋಸ್ಟ್ ಪೂರ ಬೈಕ್ ದಕ್ಲೆ ಇಪ್ಪುನಿ ಇತ್ತೆ ಮೆಂತುದು ಎಂಕೊಂಜಿ 10-15 ಜೋಕ್ಲೆ ನೆನ್ಕ ಬೈದನ ಯಾನಿ ತೇರೆ ಕಲ್ಪವನಿಂದ ಆತ ನಿಂಕ ಓಕೆ ಪಂಡ ಇರ ಅಲ್ಪ ಕಲ್ಪನೆಗೆ ಇರೆಗೆ ಇರ್ನ ಟ್ರೈನಿಂಗ್ ದ ಪರ ಮಿಸ್ ಸ್ವಲ್ಪ ಅಂದ್ ಎಂಕ್ಲ ಮುಕ್ಲೆ ಟ್ರೈನಿಂಗ್ ಕೊರ್ದಿತ್ತೆ ಎಂಕ್ಲೆ ಪ್ರಾಕ್ಟೀಸ್ ಮನ್ಪಲ್ನ ಕಾತನಿತ್ತ ಅಂಚಾತ ಪಿರತ್ತೆ ಮೆಂತು ಎಂಕಲ್ನ ಫ್ಯಾಮಿಲಿ ದ ಜೋಕುಲ್ ಪೂರ ಎಂಕನ್ನ ಆರ್ನ ಬೈಕ್ ಕನಲ್ಲ ಯಾನ್ಲ ಪೋಪೆ ಅವಲುಂಡು ಮಸ್ತ್ ಮೇಲ್ ಅಪ್ಪನ್ ಈ ಒಂಜಿ ಜರ್ನಿ ಇಡೀರೆಗ್ ಮನಸ್ಸಿಗೆ ಬೇನೆ ಆಯ್ತು ನಿಂಚಿನ ವಿಷಯದಲ್ಲ ದಾಲಿ ಇಜ್ಜಿ ಫ್ಯಾಮಿಲಿ ಸಪೋರ್ಟೆಡ್ ಬೇನೆ ಪಂಡ ಒಂದು ಪ್ಲೇಸ್ಮೆಂಟ್ ಆಯ್ಜನ ಒಂಜಿ ಹರ್ಟ್ ಅಪ್ಪ ಮಸ್ತ್ ಇರೆಗ್ ಜಸ್ಟ್ ಮಿಲಿ ಸೆಕೆಂಡ್ ಪೋತಿನ ಪೂರ ಇಷ್ಟೇ ಉಂಡು ಜಸ್ಟ್ 1 ಮಿಲಿ ಸೆಕೆಂಡ್ ಫಸ್ಟ್ ಪೂರ ಆಮೇಟ್ ಬೆಳ್ತಂಗಡಿ ಅಲ್ಪ ನಮ್ಮ ಈ ಬೆಳ್ತಂಗಡಿ ಪೂರ ಮಾತ್ರ ಟೈಮಿಂಗ್ಸ್ ರೇಸ್ ಅಪ್ಪ ಆಮೇಟ್ ಪೂರ ಆಟೋ ಕ್ರಾಸ್ ಇರೆಗ್ ಒಟ್ಟಿಗೆ 25 ಬೈಕ್ ಒಟ್ಟಿಗೆ ಬಿಡ್ಪುಂಡು ಇರೆಗ್ ರೇಸ್ ಮೂಜಿನಲ್ ಕ್ಯಾಟಗರೀಸ್ ಮೋಟೋ ಕ್ರಾಸ್ ಸೂಪರ್ ಕ್ರಾಸ್ ಆಟೋ ಕ್ರಾಸ್ ಅಂಚ ಪೂರ ನೈಟ್ ಇಂಚ ಪೂರ ಟೈಮಿಂಗ್ಸ್ ಬಂಡೇರೆ ಮೋಟೋ ಕ್ರಾಸ್ ನಮ್ಮ ಲೋಕಲ್ ರೇಸ್ ಪೂರ ಆಪಣ ಅವಲೊಂಜಿ ಜಾಲಿ ಎಂಕ್ಲೆ ಮಜಾ ಒಂದು ಪನಿ ಎಂಕ್ಲೆ ಮೋಟೋ ಕ್ರಾಸ್ ನಮ್ಮ ಲೋಕಲ್ ಪೂರ ಟೈಮಿಂಗ್ಸ್ ಆಮೇಟ್ ಪೂರ ಇರ ಒಟ್ಟಿಗೆ ಟೈಮಿಂಗ್ಸ್ ಒಂಜಿ ಕಲ್ತನ ನಿಕ್ಲೆಗೆ ಟೈಮಿಂಗ್ ದಲ ಗೊತ್ತಾಪುಂಡು ಅವು ಎಡ್ಡೆನಾ ತೋ ನೆಟ್ ಪೂರ ಇರೆಗ್ ಫ್ಯೂಚರ್ ಇಚ್ಚಿ ಲೋಕಲ್ ರೇಸ್ ಪೂರ ಫ್ಯೂಚರ್ ಇಚ್ಚಿ ಸೂಪರ್ ಕ್ರಾಸ್ ಪೂರ ಇರೆಗ್ ಇಂಟರ್ನ್ಯಾಷನಲ್ ಪೋಪ್ನ ಚಾನ್ಸಸ್ ಲೆ ಓಕೆ ಓಕೆ ಮುಲ್ಪು ಪೂರ ವೆನ್ ಪೂರ ಕಂಡಕ್ಟ್ ಮನ್ಪುಜೇರಾ ನಮ್ಮ ನಿಯರೆಸ್ಟ್ ಓಲ್ಲೇಜ್ ಲಾಸ್ಟ್ ಇಯರ್ ನಮ್ಮ ಗೋಲ್ಡ್ ಪಿಂಚಡ್ ಆದಿತ್ತು ಯಾನ್ ಪಾರ್ಟಿಸಿಪೇಟ್ ಮಲ್ದಿತ್ತಾರ ಓಕೆ ಇರ್ ಪ್ರಾಕ್ಟೀಸ್ ಪೂರ ಓಲ್ ಕೊರ್ಬಾರ್ ಜೋಕ್ಲೆ ನಮ್ಮ ಟ್ರ್ಯಾಕ್ ಉಂಡು ಕುತ್ತಾರದಲ್ಪನ ಓಕೆ ನಮ್ಮ ಓನ್ ಟ್ರ್ಯಾಕ್ ಅಲ್ಪನೆ ಪ್ರಾಕ್ಟೀಸ್ ಆಲ್ಮೋಸ್ಟ್ ರೈಡರ್ಸ್ ಪೂರ ಒಳ್ಳೆ ಬೇತಕಲ್ ಪೂರ ಒಟ್ಟಿಗೆ ಏತ್ ವರ್ಷದ ದಿನ ಸೇರ್ ನಿನ್ ಮಂತೊಂದುಲರು ಅವ ಇಪ್ಪಡು ಟೋಟಲಿ 5 years ಟೀಮ್ ದೊಟ್ಟಿಗೆ ಜಾಯಿನ್ ಆದ 3 years ಅಂತ 3 years ಆಲ್ಮೋಸ್ಟ್ ಪೂರ ಪ್ಲೇಸ್ಮೆಂಟ್ 2 years ಪ್ರಾಕ್ಟೀಸ್ ನಮನೆ ಒರಿ ಪೋತಿನಲ್ಲ ಉಂಟು ಪ್ರಾಕ್ಟೀಸ್ ನಮ್ಮ ಒರಿಯೇ ಪೋದು ಪಂಡ ಫ್ರೆಂಡ್ಸ್ ನಕ ಪೂರ ಡ್ಯೂಟಿ ಪೋದಿ ನಮ ಕೊಂಚ ಆಟ ಇತ್ತು ನೆಟ್ ಮಿತ್ತು ಬರೋಡೆ ಪಂಡ ಐರ್ ದುಂಬಲ ಮಸ್ತ್ ನಮ್ಮನ್ನು ಚಲ್ಲ ಮಲ್ತದೆ ಪೂರ ಉಂಡ ನಮ್ಮ ಸ್ಟಾರ್ಟಿಂಗ್ ಬನ್ನಗ ರೇಸ್ ದ ಫೀಲ್ಡ್ ರೈಡರ್ ಬತ್ತೆ ಪಂಡ ಅವೊಂಜಿ ನಮ್ಮನ್ ಸಪೋರ್ಟ್ ಮಲ್ಪುನತ್ ತಿರ್ತು ಪಾಡ ಗೊತ್ತಾಂಡೆ ಅಂಚ ಪೂರ ಮಲ್ತದೆ ಇತ್ತೆ ಅವೇ ನಮ್ಮ ಪಂತಿನಕ್ಲು ನಮ್ಮ ಸ್ಟೇಟಸ್ ಪಾಡೊಂದುಲ್ಲೆ ಗೊತ್ತಾಂಡೆ ಅವು ಚಾಲೆಂಜಿಂಗ್ ಇರೆಗ ಓಕೆ ಅವು ಒಂಜಿ ಖುಷಿಲ ಓಕೆ ಫ್ಯಾಮಿಲಿ ಇಡ್ಲ ಮಸ್ತ್ ಜನ ಬಂದು ಬೊರ್ಚಿ ಫೀಲ್ಡ್ ಈ ಫೀಲ್ಡ್ ಮಸ್ತ್ ಡೇಂಜರಸ್ ಅಂದೆ ಫ್ಯೂಚರ್ ಇಜ್ಜಿ ಇತ್ತೆ ಅವೇ ಫ್ಯಾಮಿಲಿ ದಾಕ್ಲ ನಮಕ್ ಫುಲ್ ಸಪೋರ್ಟ್ ದಾದ ಬೋರ್ಡ್ ಅಪೂರ ಸಪೋರ್ಟ್ ಅಂಚ ಓಕೆ ಓಕೆ ಆ ಟೈಮ್ ಕಾರೋ ಇತ್ನಕ್ಲ ಈ ಟೈಮ್ ಉಳಿತೀರೇನು ಕೈ ಬತ್ತೊಂದಿಲ್ಲ ಓಕೆ ಫ್ರೆಂಡ್ಸ್ ಪೂರ ಇರೆ ಮಸ್ತ್ ಸಪೋರ್ಟಿವ್ ಓಕೆ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರ ಫಸ್ಟ್ ದೇ ಸಪೋರ್ಟ್ ಮಂತಿನ ಫ್ರೆಂಡ್ಸ್ ಉಲ್ಲೇರ ಫಸ್ಟ್ ಒಂಜಿ 2-3 ಜನ ಉಲ್ಲೇರ ಓಕೆ ಓಕೆ ಇರೆಗೆ ಏನಿತ್ತೆ ಒಂಜಿ ಕ್ವೆಶ್ಚನ್ ಕೇನ್ವೆ ಇರ್ ಎಸ್ ಆರ್ ನೋ ಪನೋಡು ಓಕೆನಾ ಹಾ ಈರ್ ಸ್ಕೂಲ್ಡ್ ಮಸ್ತ್ ಲೂಟಿ ಮನ್ಪೋರು ಎಸ್ ಆರ್ ನೋ ಎಸ್ ಲೂಟಿ ಮನ್ಪೋರು ಧೈರ್ಯ ಗೊತ್ತೋಡು ಓಕೆ ರೇಸಿಂಗ್ ದಲ್ಪ ಮಸ್ತ್ ಲೂಟಿ ಮನ್ಪೋರು ಎಸ್ ಕರೆಕ್ಟ್ ಕರೆಕ್ಟೇನಾ ಮಸ್ತ್ ಓಕೆ ಬೊಕ್ಕ ಜಾಲಿ ಲಪನ್ ಐದಿರೇಟ್ ಲಂಜಿ ಖುಷಿ ಆಪನ್ ಇಲ್ಲ ಓಕೆ ಐ ಬೊಕ್ಕ ಇತ್ತೆ ಇಲ್ಲಡು ಅಮ್ಮ ಮಸ್ತ್ ಪಾಪ ನೋ ಜೋರು ಬೇಡಮ್ಮ ದಾದಕ್ಕೆ ನೆರ್ಪೇರು ಜಾಸ್ತಿ ಹೋಮ್ವರ್ಕ್ ಮಂತಿದ್ದೇನೆ ಹೋಮ್ವರ್ಕ್ ಮಂತಿಜಿನ ಬುಕ್ಕ ಓಕೆ ನೆಕ್ಸ್ಟ್ ಕಿರಣ್ ಪೂಜಾರಿ ಯಾರು ಮಸ್ತ್ ಪಾಪ ನೋ ಅವಳು ನೋನಾ ಜೋರುಲ್ಲ ಇರದಾ ತುಯ್ಯರ ಗೊತ್ತಾಪಜಿಂದತೆ
ತೋನಾಗ ಪಾಪ ಬಟ್ ಜೋರಾರ ಓಕೆ ಈಗ ಕಲ್ಪನೆರ್ದು ಬರೆಪುನೆರ್ದು ಪೂರ ಈಗ ರೇಸಿಂಗ್ ಮಸ್ತ್ ಇಷ್ಟ ಎಸ್ ಆರ್ ನೋ ಎಸ್ ಓಕೆ ಓಕೆ ಥ್ಯಾಂಕ್ ಯು ಬಾಬಾ ಹಿಡ್ಕೊಡ್ಲಿ ಫೈನಲ್ ಅದು ನಮ್ಮ ಜನಕ್ಲಿಗೆ ಇರ್ದಾದ ಪನ್ಪರ್ ಇರಿಗೆ ಸಪೋರ್ಟ್ ಮಂತೊಂದುಲ್ಲೇರು ಮಸ್ತ್ ಇರ್ನ ವಿಡಿಯೋನ ಶೇರ್ ಮಲ್ಪೇರು ಲೈಕ್ ಮನ್ಪೇರು ಶೋಕುಡು ಇರಿಗೆ ಕಮೆಂಟ್ಸ್ ಇಡು ಎಡ್ಡಾವಿಡ್ ಬಾಲೆಗ್ ನನ್ನಾಯ್ತು ದುಮ್ ರಿಪೀಟ್ ಕಮೆಂಟ್ ಮಾಡ್ವಾರ ಥ್ಯಾಂಕ್ ಯು ಪಂದ್ ಪಾಡ್ವಾರ ಓಕೆ ಓಕೆ ಪನ್ನೆ ದಾದಾಂಡ್ಲ ಲಾಸ್ಟ್ಗೆ ನಮ್ಮ ಜನತೆಗೆ ಓ ಜನತೆ ಕೇಂದ್ರ ಜನ ಯಾವ ಫಸ್ಟ್ ಪ್ರೈಸ್ ಮೇಗೆ ಕೂಡ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಥ್ಯಾಂಕ್ ಯು ಈ ಶೋಕ್ ಪಾತಿರಿಯರು ಥ್ಯಾಂಕ್ ಯು ಓಕೆ ಈ ಫೈನಲ್ ಅದು ನಮ್ಮ ಆಡಿಯನ್ಸ್ಗೆ ಇರ್ದಾದ ಪನ್ಪರ್ ಎಂಕ್ಲೆಗ್ ಇಂಚಿನ ಸ್ಪೋರ್ಟ್ಸ್ ನನ್ನತ್ ಬರೋಡು ಒಂದು ಎನ್ನೊಂಜಿ ಡ್ರೀಮ್ ಉಂಡು ನಮ್ಮ ಈ ಕುಡ್ಲಾಡ್ ಪುರ ಇಜ್ಜಿ ಮ್ಯಾಂಗ್ಳೂರ್ ಸಿಟಿ ಪುರ ರೇಸಿಂಗ್ ಬಂಡ ಕೆಲವರು ದಾದಂದೆ ಗೊತ್ತು ಅವು ನನ್ನ ತಾವೋಡು ಅಂಚ ಅವು ಪುರ ಒಂದು ಎಂಕ್ಲ ಡ್ರೀಮ್ ಉಂಡು ಪಕ್ಕ ಕಿಡ್ಸ್ ಲ ಬರೋಡು ಎಂಕ್ಲ ಡ್ರೀಮ್ ಉಂಡು ಕಿಡ್ಸ್ ಲೇಡೀಸ್ ಇತ್ತೆ ಲೇಡೀಸ್ ಲೊಲ್ಲೆ ನಮ್ಮ ಫೀಲ್ಡ್ ಅವಲ ಬರೋಡು ಅಂಚ ಪುರ ಉಂಡು ಡ್ರೀಮ್ ಓಕೆ ಇರಡಕ್ಕೆ ಏನುಂಡ ಒಂಜಿ ಸಾರಿ ಬೊಕ್ಕೊಂಜಿ ಥ್ಯಾಂಕ್ಸ್ ನೀರಿಯರೆ ಪನ್ಪರ್ ಥ್ಯಾಂಕ್ಸ್ ಇನ್ ಪನ್ಪುಂಡ ನಮ್ಮ ರೆಹಮಾನ್ ಪ್ರಶಾಂತ್ ಟೀಮ್ ದ ಓನರ್ ಲ ಮೆಕ್ಯಾನಿಕ್ ಲ ದಯಪಂಡ ಅಕ್ಕಲಿಜ್ಜೆ ನನ್ನ ಈ ಕಿರಣ್ ಇನಿಮುಟಿ ಈ ಲೆವೆಲ್ ಬರ್ರೆಜ್ಜಿ ಅವೊಂಜಿ ಮಸ್ತ್ ಏಪಲ ಮನ್ಪ ಅಕ್ಲೆ ಒಂಜಿ ಥ್ಯಾಂಕ್ಸ್ ಮನ್ಪ ಒಕ್ಕ ಸಾರಿ ಇಂದ ಪನ್ಪುಂಡ ಏರೆಗ್ಲಿ ಒಂಜಿ ಇರ್ ಲೈಫ್ ತಪ್ಪೇ ಮಂತಿಜರ ಮಾರೆ ಮಂತದ ಒಂಜಿ ಇಜ್ಜಿ ಅಂಡ ಸಾರಿ ಇಂದ ಪನ್ಪುಂಡ ತಾಲ ಇಜ್ಜಿಂದ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಜರ್ನಿನ ನೈನಾತ್ ಡೆಡ್ ಒಂದು ಫಾರ್ವರ್ಡ್ ಪಂದ ಎಂಕ್ಲ V4 ನ್ಯೂಸ್ ಇರ್ದು ನಿಕ್ಲಿಗೆ ಬೆಸ್ಟ್ ವಿಶಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಓಕೆ ತೀವ್ರತ ವೀಕ್ಷಕರೇ ಇನ್ನು ನಮ್ಮ ಸ್ಪೋರ್ಟ್ಸ್ ಸ್ಟಾರ್ ದ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮ ನನಾಯ್ನಾಥ್ ಇಂಚಿನ ಜೋಕ್ಲಿನತ ಬತ್ತದ ಆಕ್ಲಿನ ಒಂಜಿ ಲೈಫ್ ಸ್ಟೋರಿನ ನಿಕ್ಲಿಗೆ ತೆರಿಪವನಂಚಿತ್ನ ವಿಷಯ ನಮ್ಮ ನನಾಯ್ನಾಥ್ ಕಾರ್ಯಕ್ರಮ ಮಂತೊಂದು ಪೊಪ್ಪನೊಂದು ಈತ್ನೇಡ ನಿಕ್ಲು ನಮ್ಮ ಒಂಜಿ ಎಪಿಸೋಡನ್ನು ತುಯಿನಿಕ್ಕೆ ನಿಕ್ಲಿಗೆ ಪೂರ ರೆಗ್ಲೌಡಲ್ ದಿಂಚಿನ ಸೊಲ್ಮೇಲು ನಮಸ್ಕಾರ. Sports Star. This program is sponsored by Astra Group, powered by RJR Hospital and Snowman Ice Cream, co-sponsored by SL Shade Diamond House, Lady Hill, Heaven Rose, the Tile Wholesaler. ನೋವು ಆಸ್ತಮಾ ಸೋರಿಯಾಸಿಸ್ ಎಲ್ಲದಕ್ಕೂ ಶಾಶ್ವತ ಪರಿಹಾರ. RJR Herbal Hospitals, 150 plus years of service, 75 plus branches.
Heaven Rolls, a household in Mangalore. to 10. Feel the earth move and then hear my heart burst again. For this is the end. I've drowned and dreamt this moment, so overdue.